Hi friends, welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಪಂದೇನೆ ಎನ್ನುವೆ ಏರ್ಪುರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ವೀಡಿಯೋನ ಶುರು ಮಲ್ತೊಂದುಲ್ಲೆ. ಎಂಕ್ಲೆನ ಮಧ್ಯಾಹ್ನದ ಒಂಜಿ ನಿದ್ರೆ ಆಂಡ್. ಜಿಯಾನ್ ಲಕ್ದಿಜೆ. ಜಿಯಾನ್ ಯಾನ್ ಪತಿ ಜೆಪ್ಪಡ ಉಂಡು ದಾದ ಪಂಡ ಇಜ್ಜಿಂಡ ದುಂಬುಡನೆ ತಿರುಗುವೆತೆ. ಐಕ್ಕೋಸ್ಕರ ಇನಿ ಜೆಪ್ಪು ಪಂದ್ ಜೆಪ್ಪಡದೆ. ಅಂಚ ಜೆತ್ತಿದೆ. ಯಾನ್ ಲಕ್ಕದು ಕಷಾಯ ನಿಮಿ ಪರ್ದು ಅಡ್ಡೆ ಇತ್ತಂಡ ಚಾಕ್ ಬಯ್ಯಾಗ ಅಡ್ಡೆನೆ ತಿಂದೆ. ಯಾನ್ ತಿಂಡಿ ಇತ್ತಂಡ ತಿಂಡಿ ಬೊರ್ಚಿ ಬಂದು ಅಡ್ಡೆ ತಿಂದು ಇತ್ತೆ ಕಂಡೋಡು ತಿರ್ಗುನು. ಎನ್ನ ಅಮ್ಮ ತಿಂದದು ಜೆಪ್ಪರ ಬುಡ್ಪುಜಿ, ತಿರ್ಗು ತಿರ್ಗು ತಿರ್ಗಂದು. ಅಂಚ ಆತನ ಒಂಜಿ ಕಡೆಟ್ ಕುಲೊಂಡುಂಡಲ ಪನ್ಪೆರ್ ಒಂಚೂರು ತಿರ್ಗಂದು. ಇಡೆ ಬತ್ತಿ ಬೊಕ ಕೆಲಸ ದಾಲ ತಿಕ್ಕುಜತೆ. ಅಂಚಾದ್ ಒಂತೆ ಉದಾಸೀನ ಏರ್ದು ಪೋತುಂಡು. ಅವ್ಲಂಡ ಲಕ್ ಅವು ಕೆಲಸ ನೀರು ಜಿಂಜ ಉಂದು ಜಿಂಜ ಪಂದ್ ಮಿತ್ತ್ ತಿರ್ತ್ ತಿರ್ತಿರ್ದು ಮಿತ್ತ್ ಬಲ್ತೊಂದಿಪ್ಪೆದೆ. ಅಂಚ ಮುಲ್ಪ ದಾಲ ಇಜ್ಜಂದಿರ್ದಾತ್ರ ಒಂತೆ ಉದಾಸೀನಲ ಆತುಂಡು. ಅಂಚ ಐಕೋಸ್ಕರ ಕಂಡದಂಚಿ ಯಾನ್ ಪಿದಾಡ್ನಿ. ಅಮ್ಮ ಪೋತೀರ್ ಒರ್ತಿ ಪಿದಾಡ್ದಿಜಿ. ಅಮ್ಮ ಕೈ ಕಂಜಿಲೇನು ಕನವರಂದು ಪೋಯೆರ್ ಎದುರುಡೆ ಓಡೆ ಪೋಯೆರ. ಇದು ಜಿಯಾನ್ ಇತ್ತದಂಡೆ ಏನಾರು ದುಂಬು ಪಾರ್ದ್ವಿ. ಜಿಯಾನ್ ಇಲ್ಲಡುಲ್ಲೆ. ಅಂಚ ಗಾಲಿ ಏತ್ ಶೋಕ್ ಬರೋದುಂಡು. ಕಮೆಂಟ್ ಬತ್ತಿತ್ತಂಡ ಬೊಂಬಾಯ್ಡ್ ಒಂತೆಲ ಬರ್ಸ ಬೈಜ್ಜಿ, ಮುಲ್ಲದಲ್ಲ ಪನ್ಪುನಾತ್ ಬರ್ಸ ಇಜ್ಜಿ. ವೀಡಿಯೋಡ್ ನಿಕುಲು ತೂಯರತೆ, ದುಂಬುದ ವೀಡಿಯೋಡು ಆತೆ ಬೈದಿನ. ಐರ್ದ್ ಬೊಕ್ಕ ದೊಂಬು ಸೂತಲೆಕ ಉಂಟು. ಮಧ್ಯಾಹ್ನದ ದೊಂಬು ಉಂಡತೆ, ಮಸ್ತ್ ಉಂಡು. ಎನ್ನೆಟ್ ಎದುರು ಉಂತಿಯಂಡೆ ನಾನು ಕುಟ್ಟೊಂದೇ ಪೋವೆ. ಅಕ್ಲು ಬರೋಡು ದುಂಬು ಯಾನೊಂದು ಸೈಡ್ ಗುಂತೊನ್ನೆ. ದಾಯೆ ಇತ್ತೆ ಇಲ್ಲಡೆ ಪೋಪುನ ಅರ್ಜೆಂಟ್ ಅತ್ತ. ಜೋಕ್ಲೆಗ್ ಸ್ಕೂಲ್ ಹಿಡ್ದು ಬುಡ್ನ ಜೋಕ್ಲೆಗ್ ಎಂಚ ಆಪುಂಡು ಅಂಚೆನೆ ಕೈ ಕಂಜಿಲೆಗ್ಲ. ಒರ ಏಪ ಇಲ್ಲದಲೆ ಪೋಯಿಜಿ, ಇಲ್ಲದಲೆ ಪೊಕ್ಕಡತ್ತು ಅಲ್ಲಿ ಕುಕ್ಕು ಪೂರ ದೀಪುಂಡದೆ. ಅಂಚ ಯಾನೊಂಜಿ ಈನಂಡಲ ಒಯ್ತೊಂದು ಪೋಪೆ ಒಂಜಿ ಎಲ್ಯ ಬತ್ತೆ ಅತ್ತ ಇಡೆ ಮುಟ್ಟ ಎಲ್ಲಿ ಕನಕ್ಕುಂಡತೆ ನೀನು ಪೆಜ್ಜಿಗ. ಮಸ್ತ್ ದಿನ ಆಂಡ್, ಒಂಜಿ ವಾರ ಆಂಡ್ ಊರು ಬತ್ತದು. ಹೆಚ್ಚು ಈ ಸರ್ತಿ ಇಜಿನ ಕೊತ್ತಲಿಗೆ ರಾಶಿ ಪಾಡ್ರ ಅವು ರಾಶಿ ಪಾಡ್ರ ಅಂದ್ ಬರೊಂದಿತ್ತಮ್ಮ ನೋಡ್ರಿ. ಈ ಸರ್ತಿ ಇಜ್ಜಿ ಏನಲ್ಲ. ನೀರಡ್ಡೆ ಕುತ್ತಿ ಬತ್ತಣ್ಣೆ ಏನು ಕಾಪುಲೆಕ. ನಮ್ಮ ಪೊಯ್ ಕೈ ಕಂಜಿಲೇನು ಪತ್ತೊಂದು ಪೋಂದುಲ್ಲೆರ್. ಈತ ಒಂತೆ ಪತ್ತೊಂದು ಪಿದಾಡಿಯೆ. ದಾದ ಪಂಡ ಬೆಂದಿರ್ ಗಂಡಲ ಆಪುಂಡತ್ತ ಅಂದ್. ಅಂಚ ಅಮ್ಮ ಎದುರು ಪೋಯೆರ್. ಯಾನ್ಲ ಐಕ್ ಬಿಸ ಬಿಸ ಪೋಪುನು ಬೊಕ್ಕ ಒರ್ತಿ ಪಾರಾಪ್ತೆ. ಅಂಚ ಮುಲ್ತಲೆ ಗ್ರೀನ್ ಕಲರ್ದ ಬೆದ್ರ್. ಅಂಚ ಈ ಸೈಡ್ ಕುಕ್ಕು ಇಜ್ಜಿ, ಕಾಟು ಕುಕ್ಕುದ ಎಕಡ್ ದುಂಬುದ ವೀಡಿಯೋ ನಿಕುಲು ತೂಯರತೆ. ಯಾನ್ ಎನ್ನೆ ಈ ಸೈಡ್ ರಾಶಿ ಉಂಡಾ ಅಂದ್. ಈ ಸೈಡ್ ಈ ಸೈಡ್ ದಾಲ ಇಜ್ಜಿ ಕುಕ್ಕು. ಒಂಚೂರು ಆತುಂಡ ಆ ಸೈಡ್ ಆತುಂಡು. ಯಾನ್ ಕನತ್ತಿನ ಕನಕ್ಲೆನ್ ಉಲಾಯಿ ದೀದ್ ಬುಡಿಯ ಒಂತೆಲ್ಲ ಆಯ್ಜಿ. ಬೆಂದಿರ್ದ ದಿಕ್ಕೆಲ್ದ ಉಲಾಯೆಲ ಪೋಯಿಜಿ. ಒಂತೆನೆ ಆಂಡ್ ಅವು. ಅವು ನನ ಅವು ಒಂದೊಂದು ಪೆಜ್ಜಿದ್ ಪಾಡೊಡು ಅವು. ಅಂಚ ಬೊಕ ತೋಟದಂಚಿ ಪೋಯಿ ಪೆರಂಗಾಯಿ ಆತನ ತೂಕ. ನೆಟೆ ಒಂಜಿ ಪೆರಂಗಾಯಿದ ಮರ ಉಂಡತೆ, ಅಲ್ಪ ಪೆರಂಗಾಯಿ ಆತನ. ಈ ಸರ್ತಿ ಕರ್ಂಬೆ ಇಜ್ಜಿ ತಿಂಡ್ರ. ಕನಕ್ ಪೂರ ಕಡ್ತದ ಪಾಡ್ದೆರ್ ಐನ್ ಮುಟ್ಟುದಿಜೆರ್ ನನ ಮುಟ್ಟೊಡು. ಅಂಚ ನೆಟೆ ದಾಳಿಂಬದ ದೈತುಲೆ ಈತ್ ಮಲ್ಲ ಆತುಂಡು ಇತ್ತೆ. ಅವು ಆಯಿ ಬೊಕ್ಕನೆ ಗೊತ್ತಾವು. ಉಂದು ಕುಕ್ಕುಲ ಉಂಡು ನೆಟೆ. ಪೆರಂಗಾಯಿದ ದೈಟ್ ಪೆರಂಗಾಯಿ ಆತಿಜಿ. ಪುನರ್ಪುಳಿತ ದೈತುಲೆ ಏಲ ತೂದಿತ್ತಿಜಾರ್ನ. ಒಂದು ಪುನರ್ಪುಳಿತ ದೈ. ಬಜ್ಜೆ ಎಲ್ಲಿ ಎಲ್ಲಿ ಆತಂದ್ರೆ ಮಲ್ಲ ಆತಜಿ ಬಜ್ಜೆ. ಲಾಪುಂಡ ಬಜ್ಜೆ ಏರೆ ಗೊತ್ತು ಒಂತೆ ಆಂಡ ಎಡ್ಡೆ. ಎಂಕ್ಲೆ ಫಸ್ಟ್ ಫಸಲ್ ಬರೋಡು ನಾನು ದಾದಪ್ಪ ಮುಗ್ಗಲ್ತುಲೋಲು. ಇದು ಜೋರು ಒಂಜಿ ಬರ್ಸ ಆಪುಂಡು ದಾದನ. ಏನು ಒಂಜಿ ಮೊಬೈಲ್ ಚಾರ್ಜ್ ಇದೆಯಾ ಮೂಲು ಕರೆಂಟ್ ಪೋಂಡ ಏಪ ಬರ್ಪುಂಡು ಗೊತ್ತಾಪುಜಿ. ಓರೋರ ನಾಲ್ ನಾಲ್ ದಿನ ಲೆಪ್ಪುಜಿ ಕರೆಂಟ್. ಅಂಚಾಲ ಏನು ಹೆಚ್ಚಾಕಾರ ಪೋಯ್ತಲ್ಪ ಪಜೀರ್ ಪುರಂಡತೆ ಅಂಚ. ನಾನು ಓಡೆ ಪೋಪುಂಡು ವೀಡಿಯೋ ಅಲ್ಪರದಾಲ ಕಂಟೆಂಟ್ ಇತ್ತು ಎಡ್ಡೆ ಆಪುಂಡು. ಊರುಡಿತ್ತೆ ಇಂಚೆನೆ ಮಲ್ತೊಂದುಲ್ಲೆ ವೀಡಿಯೋ. ಒಂಜಿ ಮೀನ್ದ ಒಂಜಿ ಎಡ್ಡೆ ತಿಕ್ಕಂಡು ಎಂಕ್ ವೀಡಿಯೋ ಮಲ್ಪರ. ನನ ಈನ ಮಲ್ಪುನೊಂದು ಮಂಡೆ ಬೆಚ್ಚ ಶುರು ಆತುಂಡು ಅಂಚ. ಒಂಜಿ ಮೂಜಿ ಬೀಜ ತಿಕ್ಕಂಡು ಯಾನ್ ಎನ್ನೊಂದುಲ್ಲೆ ನೇನ್ ದಿಕ್ಕೆಲ್ ಪಾಡ್ದ ಅಂದ್ ದಿಕ್ಕೆಲ್ ಪಾಡ್ದ್ ಜಿಯಾನಗೊಂಜಿ ಇಂಕೊಂಜಿ ಇಂದ್. ಬೀಜ ತಿಕ್ಕಂಡು ಅತೆ ಯಾನ್ ಐಕ್ ಮೀನ್ ದಿಕ್ಕೆಲ್ ಪಾಡ್ದ ಅಂದ್. ತಿಕ್ಕಂಡ ಮೂಜಿಲ ತಿಕ್ಕುಂಡು ಇಜ್ಜಿಂಡ ದಿಕ್ಕೆಲ್ ಪಾಡ್ದ್ ಮಾತ್ರ ನೆಟೆ ಉಂತರಲ್ಲ ಮೂಕು ಮುಸುಂಟು ಪೂರ ದರಿಯುಂಡು. ಇಪ್ಪಡ ತನಿಟ ಹೆಚ್ಚು ನೂಕುಂಡ ತಿಕ್ಕುಜಿಂಡ ಬೀಜ. ದಿಕ್ಕೆಲ್ ಪಾಡ್ಯೆ ದಾದ ಪಂಡ ಬೀಜ ದಿಕ್ಕೆಲ್ ಪಾಡ್ದ್ ಅಲ್ಪ ಕುಲ್ಲುಂಡ ಮೂಂಕು ಮುಸುಂಟು ಒರಿಯಂದ್ ದಾವು ಪುಡಾನೇಟ ಬೊಕ್ಕ ದಾದ ಪಂಡ ತಿಕ್ಕುಂಡ ತೂಕ ಮೂಜಿ ಪಾಡ್ದೆ ಎಟ್ಲೀಸ್ಟ್ ರಡ್ಡ್ ಆಂಡಲ ತಿಕ್ಕತ್ತ ಅಂದ್. ನಮ ಏಪಲ ಪಾಡುವತ್ತೆ ಆತ್ ಏಪಲ ತಿಕ್ಕುಜಿ ಅಂಚ. ಒಂಜಿ ಬೀಜ ಪಾಡ್ದೆ ಏ ಮೂಜಿ ಪಾಡ್ದೆ ಐಟ್ ಒಂಜಿ ಬೀಜ ಪುಡಾಂಡ್ ನನ ಆಯ್ತ ರಡ್ಡ್ ಪುಡಾರ ಬಾಕಿ ಉಂಡು. ಅವು ಕಡಂಚಿಂಡ ಏನಂದ್ ಗೊತ್ತಾವುಜಿ ತುಲೆ ತುಲೆ. ಮೂಜಿ ಬೀಜ ಪಾಡ್ದಿತ್ತತೆ. ಒಂದು ನಿಮಿಷ ಸರಿ ಕೊಂಡುವೆ ಕುಲ್ಲರ ಒಂದಿಜ್ಜಿ. ಚಾಲಿಲ್ಲದ ಮೂಜಿ ಬೀಜ ಪಾಡ್ದಿತ್ತೆ. ಮೂಜಿ ಬೀಜ ಎಲ್ಲ ತಿಕ್ಕೆ ದೆತ್ತೆ ದಿಕ್ಕೆಲ್ಲ ಇರ್ತದೆ ದಾದ ಪಂಡ ಒಂಜಿ ಕಂಚಿನ ಅಂದಿಚ್ಚಿ ಅಂಚ ಇತ್ತನೇ she ಒಂದು ಪೂರ ಕಂಚಿದಿಂದೆ ನಿರ್ದಾಲೈತು ಒಂಜೇಟು. ಬೀಜದ ಮುಡಿಯಲ್ಲಿ ತಡಿಗೆ ಪೋತುಂಡು ಗೊತ್ತಿಲ್ಲ ದಾದನ ತುಲೆ. ಒಂದು ರುಚಿ ಆಪುಂಡು ತಿಂಡ್ರ ದಿಕ್ಕೆಲ್ ಪಾತಿಕ್ಕತೆ ಅವು ತಿಂಡ್ರ ರುಚಿ ಆಪುಂಡು. ಜಿಯಾನಂದೆ ಜಿಯಾನ ಎಂಕುಲ್ದು ಸ್ಕೂಲ್ ಉರ್ದು ಪೂರ ಬನ್ನಾಗ ಲಾಸ್ಟಿಗೆ ಬೀಜ ಗಪ್ಪುಂಡತೆ ಆ ಟೈಮುಡು ಒಂಜೊಂಜಿ ಒರಿನೆ ಇಂಚ ಮಲ್ತೊಂದಿತ್ತ. ಉಂದು ಬೊಕ್ಕ ಪಿಲತ್ತರಿ ಪೂರ ದಿಕ್ಕೆಲ್ ಪಾಡೊಂದಿತ್ತ. ಇಂದಾ ಬೀಜ. ಸೋಕುಂಡ ದಾಯ್ಪುಂಡು ರುಚಿ ಆಪುಂಡು ಬೀಜಂಡ ಇಂಚ ದಿಕ್ಕೆಲ್ ಪಾಡ್ದ್ ತಿನ್ಪಕ ಅಂಚ ನಿಕ್ಬೋಡ ಅಮ್ಮ ಬೋಡೆ ಎಂದ ನಾ ಅದು ಇಷ್ಟ. ಒಂಜಿ ರಡ್ಡೆ ಎತ್ತನು ರಡ್ಡೆ ಅರ್ಧ ಅರ್ಧ ಪಾಲ್ ಮಲ್ತನು ನಾನು ತುಂಡು ತುಂಡು ಇರೇ ಬೋಡಪ್ಪೋ. ಹಾಂ ನಾನು ರಡ್ಡು ಬೇಲೆ ತರಿ ಪಾಡು ಉಂದು ಅವು ಮಸ್ತ್ ಪುಗೆ ಬರೋದುಂಡತಿ ಬೆಂದದ ಅಲ್ಪ ಐಕೋಸ್ಕರ ಇಂಚಿ ಬತ್ತು ಗುಳ್ಯ ಅಂತೆ ಪುಗೆ ಕಮ್ಮಿ ಬೊಕ್ಕ ಪಾಡುದ ಅಂದು ಆಂಡ್ ಬೀಜ ಗುದ್ದುದು ಬೀಜ ದಿಕ್ಕೇಲ್ ಪಾಡ್ದು ಬೀಜ ತಿಂದದು ಪೂರ ಆಂಡ್. ಬಾಲೆ ಜಿಯಾನ ಕೊರಿಯತ್ತೆ ಈ ಜನ ಹ್ಞೂ ಹ್ಞೂ ಮಲ್ತೊಂದುಲ್ಲೆ ಅತ್ತಪ್ಪ ಕುರ್ಜರ ದೋಮ ಅವಳೊಂಜಿ ಮಲ್ಲಿಗೆ ಒಂದುಂಡು ಬಯ್ಯನ ಕೂಡಲೇ ನಿನ್ನೆ ಒಲ್ಪ ಪರಿಮಳ ಬರೊಂದುಂಡು ಒಲ್ಪ ಪರಿಮಳ ಬರೊಂದುಂಡು ಅಂದು ಮೂಲು. ಪರಿಮಳ ಮಲ್ಲಿಗೆ ಹೆಚ್ಚು ಇಜ್ಜಿ ಇಜ್ಜಿನ ಕಟ್ಟುದೊಲಿ ತುಲವು ತಿರ್ತು ಪೋತುನು ಬೂರು ಒಂಜಿ ಮಲ್ಲಿಗೆ ತಿಕ್ಕಂಡು ಹೆಚ್ಚು ಇಜ್ಜಿ ಇಜ್ಜಿನ ಕಟ್ಟುದು ದೇವರೇ ದೀತೋಲಿ ಅಂಚ ದುಂಬು ರಾಶಿ ರಾಶಿ ಅವನು ಇತ್ತು ಅಂಚ ಬೊಕ್ಕೊಂಜಿ ಪನ್ಪೆರ್ ಗೊಡ್ಡು ಮಲ್ಲಿಗೆ ಅಂದ್ ಗೊಡ್ಡು ಮಲ್ಲಿಗೆ ನೆಟೆ ಇಜ್ಜಿ ನೆಟೆಲ ಒಂಜಿ ನಾಲ್ ಮಲ್ಲಿಗೆ ಉಂಡು ಮಾತ್ರ ಅವು ಅರಲ್ದಿಜ್ಜಿ ತೋಜ ಮುಲ್ಪಲ ಉಂದೆ ನಂಡ ಎಡ್ಡೆ ಮಲ್ತದು ಬತ್ಕು ಓಲ್ಲ ಯಾನ್ ಬಚ್ಚಿರದಡೆ ಬತ್ತೆ ಬಚ್ಚಿರ ನಾಲ್ ಮುತ್ತೊಂದು ಪೋಯಿಂದಿಲ್ಲಡೆ ಅಂಚ ಮಿತ್ತ್ ಇಜ್ಜತೆ ಬಚ್ಚಿರೆ ನೆಟ್ಲ ಇಜ್ಜಿ ಅಂದ್ ನಾಲ್ ಬಚ್ಚಿರೆ ತಿಕ್ಕುಂಡ ತೂಕಂದ್ ನೆಟ್ಲ ಇಜ್ಜಿದ್ರು ಈತ ಪೊಸ ಬೂರು ಬುಡ್ತನತೆ ಅಂಚ ದುಂಬು ಏತ್ ಪೋಯಿ ಸರ್ತಿ ನಿಕುಲು ತೂಯಿಪ್ಪರ್ ಬಚ್ಚಿರದ ಏತ್ ವೀಡಿಯೋ ಮಲ್ತಿತ್ತೆ ಈ ಸರ್ತಿ ಬಚ್ಚಿರನೆ ಇಜ್ಜಿ ಬಚ್ಚಿರದ ದೊಂಪನೆ ಇಜ್ಜಿ ಒಲ್ಪೊರ್ದು ಕೊಯ್ಯೋಡೊಂದು ಗೊತ್ತಾಪುಜಿ ತೂಲೆ ಈತೆ ಬಚ್ಚಿರೆ ತಿಕ್ಕುಂಡು ಪೂರ ಪುರಿ ಪತ್ತುದ ಲೆಕ ಆತುಂಡು ಬಚ್ಚಿರೆ ಮುಲ್ತುಲೆ ಒಂಜಿ ಕಂಗ್ ಉಂದು ಪರ್ಂದುದಲ ಬೂರ್ತುಂಡು ಎಲ್ಯ ಪೂರ ಮುರಂದ ಬರ್ಸೋಗು ಪೂರ ಬೂರ್ತುಂಡು ಬಾರೆ ದೈಕುಲು ಉಂದು ತಪ್ಪುಂಡತೆ ಉಂದೆತ ಪುದರ್ ಗೊತ್ತುಜಿ ಎಂಕ್ ಅಮ್ಮ ನಿಮಿತ್ತದ ಕೇಂದ್ರ ಉಂದು ತಪ್ಪು ಬಂಜಿ ಬೇನೆ ಪೂರ ಆಪುಂಡತೆ ಅಪಗ ಪುಜೆಂಕದ ಪರ್ಪೆರ್ ಹೀಟ್ ಪೂರ ಆಪುಂಡು ಬೊಕ್ಕ ಪೀರಿಯಡ್ಸ್ ತಪ್ಪಗ ಬಂಜಿ ಬೇನೆ ಪೂರ ಆಪುಂಡತೆ ಆ ಟೈಮುಡು ಅವು ತಪ್ಪುನು ಪುಜೆಂಕದ ಪರ್ಪುನು ಐತ ಪುದರ್ ಅಮ್ಮ ಇತ್ತುಂಡ ಕೇಂದ್ವಿ ಏನ ಊ ಹಳ್ಳಿಡಿತ್ತನಲ್ಪ ಹಳ್ಳಿಡಿತ್ತಿನಕ್ಲೆ ಗೊತ್ತಿಪ್ಪುಂಡು ಅಂಡ ಏನ ಗೊತ್ತುಜ್ಜಿ ಎಂಕ್ ಪುದರ್ ದುಂಬು ಗೊತ್ತಿತ್ತಂಡು ಇತ್ತೆ ಮದತ್ ಪೋತುಂಡು ಅಂಚ ಅವು ಎಡ್ಡೆ ತಂಪಾಪುಂಡು ಅಂಚ ಎಂಕ್ ತಿಕ್ಕಿಜಿ ಎಂಕ್ ಈತೆ ಬಚ್ಚಿರ ತಿಕ್ಕಿನಿ ಅಮ್ಮ ಐತ ಪುದರ್ ತಾಲ್ ತಪ್ಪುಗೆ ತಾಲ್ ತಪ್ಪು ನಮ್ಮಡಗೆ ಎಂಡೆ ಬರ್ತದೆ ಐಗೊಂಡಿರ ಇತ್ತ ಪುದರ್ ತಾಲ್ ತಪ್ಪುಂಡು ಅಂಚ ಎಂಕ್ ಓಲ ತಪ್ಪು ತೋಜಪಾರ್ಲ ಪೋಡಿಗೆ ಆಪುಂಡು ದಾದ ಪಂಡ ಬೆಂದ್ರ ಬೆಚ್ಚ ಆಡತ ಯಾನ್ ಪೂರ ದಿಕ್ಕೆಲು ಪಾಡ್ದೊಡಿ ಅಮ್ಮ ಪಿದೈ ಒಯ್ತಿದ್ದೇನೆ ಬೆಚ್ಚ ಯಾವ ಬಂದು ಯಾನ್ ಕೂಡ ನೂಕೆ ಈಗ ದೆಪ್ಪುಗೆ ಎಲ್ಲೆಗರೆ ಕೂಡ ಕಾಂಡ ಬೆಚ್ಚ ಆಲ್ಪಡತೆ ಮೀಯರ ಐಕ್ಕೋಸ್ಕರ ಅಂಚ ಈ ಜನ ತುಲಿ ಏನ ಇಕ್ ಪುದರ್ ತುಲಿ ಕೋರಿಗ್ ಇನ್ನು ಬಯ್ಯ ಕೋರಿ ಕಶ್ಪು ಕಲ್ಲು ಪೆಜ್ಜುನು ಕಲ್ಲು ಇಂಚ ದಕ್ಕುನು ಐಕೆ ಅನ್ಪುಂಡು ತೋರಾಡು ಸ್ಟ್ರಾಂಗ್ ಆಡುಂದು.